ನಾನು ತಿಂತಿದ್ದಾನು ಇತ್ತೆ ಬಂಜು ಅಂತ ಬೈದು ತಿಂಚಿದೆ ಲಂಗ. ನಮಸ್ಕಾರ, welcome back to Dittu vlog channel. ಶುಭ ಸಂಜೆಯ ವೇಳೆಗೆ ನಿಮಗೆ ಸ್ವಾಗತ, ಸುಸ್ವಾಗತ. ಇನಿ ಬಯ್ಯದ ಕೊಟ್ಟು ಚಾಪರದಲ್ಲೇ ಒಂಜಿ ಇಂಕ್ಲ ಊರು ಊರ್ದ ಜಾಲಡ್ ಕುಲ್ಲ ಕಣ ಫೀಲ್ ಆವೊಂದುಂಡು. ಬೊಕ್ಕ ಪಿದೈದ ಒಂಜಿ ವೆದರ್ದ ಬಾರಿ ಶೋಕ್ ಉಂಡು. ಅಪೆ ಬೊಕ್ಕ ಎಂತ ಆಡಿಯೋ ವಾಡು. ಬೊಕ್ಕ ಪಿದೈದ ವೆದರ್ಲ ಬಾರಿ ಶೋಕ್ ಉಂಡು. ಮೋಡ ಕವಿದ ವಾತಾವರಣ, ಬೊಕ್ಕ ಒಂಜಿ ಮುಸ್ಸಂಜೆ ಮಂಜಲ್ಲಿ ತಿರಿ ತಂಪಲ್ಲಿ ಪನ್ಪುನ ಸಾಂಗ್ ಕೇನೊಂದು ನಟ್ಟೊಂದು ಪೋಂಡ ಬಾರಿ ಖುಷಿ ಆಪುಂಡು. ದುಬೈಡುಲ್ಲ, ದುಬೈಡ್ ಈ ಇಂಚಿನ ಲಂಗ ಬರ್ತಿ. ಯಾಪ ದುಬೈಡ್ ಯಾಪ ತೋರುಲ್ಲ, ಬೆಚ್ಚ ಚಳಿ, ಬೆಚ್ಚ ಜಾಸ್ತಿ ಉಪ್ಪುನಿ. ಆಂಡ ಈ ರಡ್ಡ್ ಮೂಜಿನಡ್ದು ಈ ಸೆಕೆತ ಒಂಜಿ ಸೆಕೆ, ಸೆಕೆ ಪೋದು ಆ ಚಳಿ, ಚಳಿ ಪೋದು ಸೆಕೆ ಬರ್ಪುನ ಸಂದರ್ಭಡ್ ಒಂಜಿ ಬರ್ಸ ಬರ್ಪುನ ಒಂಜಿ ಸಂದರ್ಭ ಉಂಡತ್ತೆ, ಹರಿಶಕ ಅಂಚ ಕಾಂಡೆ ತಿಂಚ ಏನೊಂದುಲ್ಲ. ಒಂಜಿ ಪನಿ ಬೂರ್ಂಡು, ಒಂಜಿ ಆ ಡ್ರಾಪ್ ಬೂರ್ತದೆ, ಡ್ರಾಪ್ ಮಣ್ಣಿಗೆ ಆ ನೀರು ಬೂರ್ನಾಗ ಒಂಜಿ ಆ ಸ್ಮೆಲ್ ಬರ್ಪುನಂತೆ. ಅಪಗ ಮಣ್ಣು ತಿನ್ಪುಗ ತಿನ್ಕಾಪ ಒಂಜಿ ಆಸೆ ಆಪುಂಡು, ಗೊತ್ತುಂಡ? ಏರೆಲ್ಲ ಗೊತ್ತಿದ್ನಾಗ ಕಮೆಂಟ್ ಮನ್ಪುಲೆ. ಒಂಜಿ ಊರು ಉಪ್ಪುನಾಗ ದೊಂಬುದ ಪೊಟ್ಟು ಒಂಜಿ ಬರ್ಸ ಬೂರ್ನಾಗ, ಆ ಬರ್ಸದ ಬರ್ಸ ಬೂರ್ನಾಗ ಆ ಮಣ್ಣದ ಸ್ಮೆಲ್ ಬಂದಾಗ ಮಣ್ಣು ತಿಂತ ಬಂದ. ಟ್ರೂ, it true ಅತ್ತೆ ಅಕ್ಕ? ಇದು ಬರ್ಪುಜ ಅತ್ತೆ? ಆ ಮಣ್ಣು ಬೂರ್ನಾಗ ಆ ಸ್ಮೆಲ್ ಬಂದು ಮಣ್ಣು ತಿಂತ ಬಂದ ಆಪುಜ? ಯಾ, ನಿಕ್ಲಿಗೆ ಅವು ಹಳ್ಳಿದಕ್ಲೆ, ಸಿಟಿದಕ್ಲೆ ಮತ್ತೆ ಗೊತ್ತಾಪುಜಿ. ಹಳ್ಳಿದಕ್ಲೆ ಗೊತ್ತುಂಡು. ಹಳ್ಳಿದಕ್ಲೆ ಮತ್ತೆ ಅವು ಎಕ್ಸ್ಪೀರಿಯನ್ಸ್ ಆದುಂಡು. ಮಣ್ಣು ತಿಂತಿಜಾನು ಮಣ್ಣಿನ ఒక ಪೆಟ್ರೋಲ್ ಸ್ಮೆಲ್ ಬಂದ, ಪೆಟ್ರೋಲ್ ಪರ್ಕ ಬಂದ ಅವಲಂದತ್ತ ಅಂದ್. ಸೊ ಕಾಲೇಜಿ ಚಾ ಪರೊಂದುಲ್ಲ. ಚಾ ತೊಟ್ಟಿಗೆ ಕಚೋರಿಲ್ಲ ಉಂಟು. ಕಚೋರಿ ಪಂಡ ಗೊತ್ತಾದೆ ಯಾವ ಅವೇ ಕಚೋರಿ. ಕಚೋರಿ. ಐಟ್ ಗಟ್ಟ ಬರ್ಪುಂಡು, ಚೀಪದ ಬರ್ಪುಂಡು, ಖಾರದ ಬರ್ಪುಂಡು. ಎಂಕ್ ಬ್ಲಾಗ್ ಇತ್ತ ಕಂಟೆಂಟ್ ಇಜ್ಜಿ ಬಂದು ಇತ್ತಿನ ಮತ್ತೆ ಬಾಯ್ ಬುಡುಂದಿಲ್ಲ ಬಂದು ಎನ್ನ ಕಂಟೆಂಟ್ ಇಜ್ಜಿ, ಐಕ್ ಅಂಚಿನ ಬುಡುಂದಿಲ್ಲ. ಒಂದಲ್ಲ ಕಂಟೆಂಟ್ ಚಾಕ್ ದಾದ ಪರಿಯ ದಾ ತಿಂದ ಮತ್ತೆ ಬೋಡು ಈಗ ಹೋಯ್ತ ಸ್ಮೆಲ್ ಕೇನಾಗ ತಿನ್ಕ ಬಂದ ಅప్పుడు ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮನ್ಪುಲೆ. ಅವಲ ಅಂಜಿ ಇಂಕ್ ಕಮೆಂಟ್ ಬೋರ್ಡ್, ಲೈಕ್ಸ್ ಬೋರ್ಡ್ ತುಕ್ಕಡೆ ಕೇಳಲಿಕ್ಕೆ ಪಲ್ಲೆ ಅತ ಶಾನು. ಅಕ್ಲೆ ಮತ್ತೆ ಸ್ಕ್ರೀನ್ ಬರ್ಪುಜಿ, ಅಕ್ಲೆ ಬ್ಯಾಕ್ ಸ್ಕ್ರೀನ್ ಉಪ್ಪುನಿ. ಏನ್ ಎಡಿಟರ್ ಮತ್ತೆ ಅಕ್ಲೆ ಎಡಿಟರ್. ಬೊಕ್ಕ ಲೈಟ್ ಪತ್ತ ಅಲ್ಲಿ ಲೈಟ್ ಬತ್ತೊಂದುಲ್ಲ. ಇಂಚ್ ಇಂಚ್ ಬತ್ತು, ಇಂಚ್ ಬತ್ತು ಲೈಟ್. ಎಸ್, ಗ್ರೌಂಡ್ ಜತ್ತೆ ಪಂಡ ಅಂಕಣಗ್ ಜತ್ತೆ ವಾಕಿಂಗ್ ಪೋಯರೆ. ಸೊ ಇನಿ ಏನು ಒಂಜಿ ಪ್ಲೇಸ್ ಪೋಂದುಲ್ಲೆ. ಅಲ್ಪ ಒಂಜಿ ದುಬೈ ಇಂಟರ್ನ್ಯಾಷನಲ್ ಸಿಟಿ ಒಂಜಿ ಆ ಒಂದಿನ ಒಂಜಿ ವ್ಯವಸ್ಥೆ ಪಂಡ ಪಾರ್ಕ್ ಇಜ್ಜಿ. ಆ ಪಾರ್ಕ್ಗೆ ಒಂಜಿ ರಿಕ್ವೆಸ್ಟ್ ಬಂದಿತ್ತೆ, ಅವು ಇತ್ತೆ ಸ್ಯಾಂಕ್ಷನ್ ಆತುಂಡು ಪೊಕ್ಕಡೆ. ಇದು ಪಾರ್ಕ್ ಆವೊಂದುಂಡು, ಮಲ್ಲ ಪಾಂಡ್ ಪಾರ್ಕ್ ಬಂದು ಪುದರ್ ಪೆವಿಲಿಯನ್ ಬಂದು ಪಾಡ್ದೇರು. Not sure. Park ಆವೊಂದುಂಡು. ಪಾಂಡ್ ಪಂಡ ಮಿಡಿಲ್ ಪಾಂಡ್ ಲೆಕ್ಕ, ಒಂಜಿ ಮಲ್ಲ ಕೆರೆ ಲೆಕ್ಕ ಮಂತದ್ದು. ಐತ ಸುತ್ತಲ ವಾಕಿಂಗ್ ಮನ್ಪೆರೆ. ಮಂಡೆ ವೆಚ್ಚನಲ್ಲ ಆಗ್ಯಾರೆ ಅಂಚೆ ಮಾತ ಬಂದು ದೀತೇರು ಒಕ್ಕಡೆ ಹೌಲ. ಅಂಚ ಐತೆ ಪೋಂದುಲ್ಲ ಎಂಕ್ಲಡೆ ಫುಲ್ ನಿಕ್ಲೆಗ್ ತೊಜಿಪಾವ ಅಂಚೆ ಉಂಡು. ಕನ್ಸ್ಟ್ರಕ್ಷನ್ ಕನ್ಸ್ಟ್ರಕ್ಷನ್ ಆವೊಂದುಂಡು. ನಲ್ಲ ಒಂಜಿ 75%, 50% ಆತಿಜಿ. ಒಂಜಿ ಖುಷಿ ಆಪುಂಟೆ ಅವು ಒಂಜಿ ಪಾಂಡ್ ಪಾರ್ಕ್ ಆನಗ. ಫ್ಯೂಚರ್ಡ್ ಎನ್ನ ಬ್ಲಾಗ್ ಇಂಚನೆ ಇತ್ತುಂಡ, ನಿಕಲ್ ಸಪೋರ್ಟ್ ಇತ್ತುಂಡ, ಆ ಪಾಂಡ್ ಪಾರ್ಕ್ ಫುಲ್ ಆಯಿ ಬೊಕ ನಿಕ್ಲೆಗ್ ಆ ವೀಡಿಯೋ ಕಡಪುವೆ, ತೂಲೆ. ಸೊ ಪೋಯ್ ಉಂದುವೆ ಇಲ್ಲಿ ಪೆಡಿಸ್ಟ್ರಿಯನ್ ಕ್ರಾಸಿಂಗ್ ಪಂಡ. ಮೂಲು ಕ್ರಾಸ್ ಮನ್ಪುನಗ ಉಂದು ಲೈಟ್ ಗ್ರೀನ್ ಆದುಪ್ಪೊಡು. ರೋಲ್ ಪಂಡ ತೂಪರ ಉಂದು ರೈಟ್ ಗ್ರೀನ್ ಆದುಪ್ಪೊಡು, ಇಜ್ಜಿಂಡ ಫೈನ್ ಬೂರುಂಡು. जाने तक वो जीवनम thank you. Excitement ಆನಾಗ ಇಂಚೆ ಮತ್ತೆ ಸಾಂಗ್ ಬರ್ಪುಂಡು ಗಾಯ್ಸ್. ಇಚಿನ ಕಾಲೇಜ್ ಫುಲ್ ಡೌನ್ ಉಪ್ಪು. ಸೊ let's go. ಊರುಡು ಆಕಾಶ ಕೆಂಪನಗ ಪನ್ಪೇರು ಬಯ್ಯದ ಪೊರ್ತುಗು ಅವು ಎಲ್ಲ ತೇಡ ಮೀನು ಜಾಸ್ತಿ ತಿಕ್ಕುಂಡು. ಮದಿಮಲ ತೇಡನ ಅವು ಮೀನು ಜಾಸ್ತಿ ತಿಕ್ಕುಂಡು ಬಂದು ಮೂದಾದ ದಿಕ್ಕು ಹೆಂಗ್ ಗೊತ್ತುಜಿ ಮಾರ್ರೆ. ಕಾಸು ದಿಕ್ಕಣ ಯಾವ ಮೀನು ಬರ್ಚಿಂಕ್ಲಿ. Let's go. ಪಾರ್ಕ್ದ ಕೈತಲು ಪೋಂದುಲ್ಲ. ಆ ಪೋಪಿನ ಸಾದಿತ್ತೆ ಒಂಚೂರು ಕಚ್ಚಡ ಪಿಚಡ ಅಂತ ಆತಂದು ಒಂದ ಕನ್ಸ್ಟ್ರಕ್ಷನ್ ಆಪುನತ್ತೆ ತೋಲಿ. ಅಲ್ಲ ಪೈಲಿಂಗ್ ರಿಗ್ಲ ಉಂಡು. ವರ್ಷ ಉಪ್ಪುಡು ಒಂಜಿ ಬೇಲೆ ಆಪುಂಡು. ಓ ಜವನಿ ಕ್ರಿಕೆಟ್ ಲಗ ಬಂದುಲ್ಲೆರ್ ತೋಜುನ ಗೊತ್ತುಜ್ಜಿ. ಒಂದು ಪಯ್ಯದ ರಾಶಿ ಮೂಲು ಮಣ್ಣದ ರಾಶಿ ದಾಲಿಜ್ಜಿ, ಪಯ್ಯದ ರಾಶಿ ಉಪ್ಪುನಿ. ಅವು ಊಡು ಪಂಪದ ಮಣ್ಣು ತಿಂದು ಬೋಲ ಮೂಲು ಪನ್ನಡು ಪೊಯ್ಯ ತಿಂದು ಬೋಲ. ಸೊ ಆಲ್ರೆಡಿ ಪಾಂಡ್ ಪಾರ್ಕ್ದ ಕನ್ಸ್ಟ್ರಕ್ಷನ್ ಸೈಡ್ಗೆ ಬೈದ ಸೈಟ್ಗೆ. ಸೊ ನಿಕ್ಲೆ ತೋಜಿಪಾಕ ಇಂಚೆ ಮತ್ತೆ ಅವನೊಂದು ಬಂದು ಕತ್ತಲೆ ಅವನು ಬತ್ತ ಅಂಚ ತೋಜಿ ಪಕ್ಕಡ ಒಂಜಿ ಕಂಟೆಂಟ್ ಬೋರ್ಡ್ ಬೈದು. Let's go. Pond ಪಾರ್ಕ್ದ ಬೇಲೆ ಒಡೆ ಮುಟ್ಟೆ ಇತ್ತದ ಮಂಡ ತುಲೆ ಇಡೇ ಮುಟ್ಟೆ ಇತ್ತದಂತೆ. ದುಂಬು ವಾಕಿಂಗ್ ಬಂದಾಗ ನೀರು ಫುಲ್ ಜಿಂಜಿತ್ತು ಆ ಬರ್ಸದ ಅಪ್ಪಗ ಅಂಡ್ ಇತ್ತೆ ನೀರು ಆಜಿರ್ಬೋದು. ಬರಡು ಭೂಮಿ ಪ್ರದೇಶ ಎಲ್ಲ ಕಾತುಂಡು. ವರ್ಕ್ ಅವನುಂಡು ಅಲ್ಪ ಮೆಷಿನ್ಸ್ ಮಾತ್ರ ಬೈದುಂಡು. ರಬ್ಬರ್ ಟ್ರ್ಯಾಕ್ ಹಿಂಗೆ ನಡಪುವ ಶೋಗ ನಡಪುವ. ಓಕೆ, ಎಂಗ್ಲು ಫಿಟ್ ಅಪ್ಪ ಇತ್ತೆ ಬಂಜಿ ಅಂತೆ ಬೈದುಂಡು. ಅತ್ತೆ ಬೊಕ ನಿಕ್ಲೆ ತೂವೊಲಿ ಆ ಬಾರಿ ಶೋಕದ ಒಂಜಿ ನೇಚರ್ ವ್ಯೂ ತೂವೊಲಿ. ಸೊ ಒಂಜಿ ಎಲ್ಯ ವ್ಲಾಗ್ ತೂಯರ್ ನಿಂಕಲ್ನ. ಈ ವ್ಲಾಗ್ ನಿಕ್ಲೆ ಖುಷಿ ಆಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಅಂಚ ಪನ್ಪುಜಿ, ನಿಕ್ಲ ಇಷ್ಟ. See you, bye bye.